ಇಲ್ಲದ ಚಾವಟ್ಟು ಗುಲ್ಲುದು ನಮ್ಮ ಟೀಮಿಂದ ಒಂದು ಪುನಂಚನ ಮಾತಾ ತುಳುವೆರಗಳ ಆತ್ಮೀಯ ವಾನಂಚನ ಸ್ವಾಗತ ಬಯಕೊಂದಿಲ್ಲ ನಿಖಿಲ ಮೋಕದ ಖೈನ್ ಪ್ರಾಪರ್ಟೀಸ್ ಬಲೆ ತಲಿ ಬಾಲೆ ಎಸಲು ಮೂಜಿ ತುಳುವೆ ಪನ್ಪುನಂಚಿನ ಮೂಜಿ ಅಕ್ಷರದ ಶಬ್ದೋಡು ಒಗ್ಗಟ್ಟು ಪನ್ಪುನಂಚಿನ ವಿಚಾರ ಉಂಡು ದಾಯಕ್ ಬಂಡ ನಾಡ ನಮ್ಮ ತುಳುನಾಡು ಅವೇತೋ ಜಾತಿ ಉಪ್ಪು ಅವೇತೋ ಮತ ಉಪ್ಪು ಅವೇತೋ ಧರ್ಮ ಉಪ್ಪು ಆಂಡ ನಮ್ಮ ಟಿವಿ ತೂನಗ ಎಸ್ಪೆಷಲಿ ನಮ್ಮ ಬಲೆ ತೆಲಿಪಾಲೆ ತೂನಗ ನಮ್ಮ ಮಾತೆರ್ಲ ತುಳುವೆ ಆದುಪ್ಪು ಅಂಚಾದು ನಮ್ಮ ಮಾತೆರೆಗ್ಲ ತಿಕ್ಕುನಂಚಿನ ಒಂಜಿ ತಮ್ಮನ ಪಂಡ ನಾಡ ಅವು ತೆಲಿಕೆದ ತಮ್ಮನಂಚಾದು ನಮ್ಮ ಮಾತ ತುಳುವೆರ್ಲ ಒಂಜಾದು ಇತ್ತಿನ ನಾಡ ಖಂಡಿತವಾದ್ಲ ಏರೆಗ್ಲ ವಾ ತೊಂದರೆಲ್ಲ ಬರ್ಪುಜಿ ಆ ಒಂಜಿ ಉದ್ದೇಶನದ ತುಳುವೆರೆಗೆ ಸಪೋರ್ಟ್ ಮಲ್ಪಡು ತುಳುವೆರ್ನ ಬೆಳವಣಿಗೆ ಆವಡು ಬಂದ್ಪುನಂಚಿನ ಮಲ್ಲ ಉದ್ದೇಶನದ ತುಳು ಕಲಾವಿದರಿಗೆ ಬೊಲ್ಪುನು ಕೊರ್ಪುನಂಚಿನ ಹೊಸ ಬದುಕಿನ ಕೊರ್ಪುನಂಚಿನ ಒಂಜಿ ವೇದಿಕೆ ಬಲೆ ತೆಲಿಪಾಲೆ ಎಸಲ್ ಮೂಜಿ ಅಂಚಾದು ಇನಿತ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ತೊಂದಿಲ್ಲ ಸುರುಕಾದ ಈ ಎಸಲ್ಗೆ ಕಾರಣೀಭೂತರಾಯನಕ್ಲಿಗೆ ಸೊಲ್ಮೆ ಸಂಧಾವನಂಚಿನ ಪೊರ್ತು ಖೈನ್ ಪ್ರಾಪರ್ಟೀಸ್ ಸಿಟಡೆಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣಾ ಮಸಾಲಾಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಯಾನ್ ಬತ್ತದ ಅಂಡ್ ಯಾನ್ ಬತ್ತನ ಯಾವ್ಜಿ ಅನ್ನೊಟ್ಟಿಗೂ ಕೂಡ 2 ಜನ ಬರೋಡು ವೇತೆಯರ್ಲಾತಿ ಈ ಒಂಜಿ ಕೂಟ ನುಂಡು ಮಲ್ತಿನ ಅಂಚನೆ ನಮ್ಮ ಮೋಗೆದ ವಿಜಯನಾಥ ವಿಠಲ್ ಶೆಟ್ರ್ ಆರ್ಲ ಬೈದರೆ ಜೋರಾನ ದಾಟಿಕೊರ್ಲೆ ಪ್ಲೀಸ್ ವೆಲ್ಕಮ್ ವಿಜಯನಾಥ ವಿಠಲ್ ಶೆಟ್ಟಿ ಅಂಚನೆ ನಮ್ಮ ಟಿವಿದ ಗುರುಕಾರ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರಲ್ಲ ಬರೋಡ ಆಪುನಾರ್ ಬೈದರು ಅಂಡ್ ಅರೆಗ್ಲ ಜೋರಾನ ದಾಟಿಕೊರ್ಲೆ ಅಂಡ್ ಡಾಕ್ಟರ್ ಶಿವಶರಣ್ ಶೆಟ್ರಿನ ನಾವು ಮಾತೆರ್ಲ ಎದುಕೊನ್ಗ ಅಂಚನೆ ಒಂಜಿ ವೇದಿಕೆ ಬರಂದಿನ ಅಂಚಿನ ಪಾತ್ರ ಬಹುಶಃ ಓಲ ಇಚ್ಚಿಂದು ಪನುಲಿ ಐಟ್ಲ ಕಲುವ ನಕಲು ಪೊಲೀಸ್ ನಕಲು ಜಾಸ್ತಿ ಸಂಖ್ಯೆ ಬತ್ತಿನ ಅಂಚಿನ ಒಂಜಿ ವೇದಿಕೆ ಅಂತ ಪನುಲಿ ಅಂಡ್ ಇತ್ತ ಪ್ರಸಿದ್ಧ ಪರ್ಕಲ ಪನ್ಪುನಂಚಿನ ಒಂಜಿ ತಂಡ ಬರೋದುಂಡು ಪೊಲೀಸ್ ನಕಲ ಒಂಜಿ ಕಾನ್ಸೆಪ್ಟ್ ಕನ ಒಂದು ಐಟ್ಲ ಪೊಲೀಸ್ ದ ಟ್ರೈನಿಂಗ್ ಕ್ಯಾಂಪ್ ವಾ ರೀತಿದ ಮಕ್ಕರ ಆಪುಂಡು ವಾ ರೀತಿದ ತಮಾಷೆ ಆಪುಂಡು ಐಟೆಂಚ ತೆಲಿಕೆನು ಕೊರಲಿ ಪನ್ಪುನಂಚಿನ ವಿಚಾರನು ಪತೊಂದು ಬರೋದುಲ್ಲೇರು ಜೋರಾನ ದಾಟಿಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ಪ್ರಸಿದ್ಧ ಪರ್ಕಳ ಗೋಡ ಒಂದು ಪೊಲೀಸ್ ಟ್ರೈನಿಂಗ್ ಇಲ್ಲ ಅಡ್ಕೊಳ್ಳೋ ಒಂದು ಕಪ್ಪೆ ಬಸದೊಲಿ ಎಂಕಲ್ಲ ಸಾರ್ ಕಾಂಡಲ್ ಹಾಕದು ಬೇಗ ಆ ಕಾಡು ಗುಡ್ಡಿ ಬಲ್ತೊಂಬರ್ರಿ ಬಂತೀರಿ ತಾನೇ ಬಲ್ತೊಂಬರಂದುಲ್ಲೇ ಮಲ್ಲ ಬುದ್ಧಿಲ್ಡು ಬುರು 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 ಬುರುಗೆ ನಾನ ಒಲ್ಲ ಚಿರತೆನೆ ಅದಿಪ್ಪಂದು ಎಣ್ಣಿನಿ ಚಿರತೆ ಚಿರತೆ ಅಂದು ಕಲ್ಕೊಂಡು ಬತ್ತೆ ಯಾನು ಬಚ್ಚವು ಎನ್ನ ಬಿರ ಹುಡುಕಿನಗಳ ದಾದಾವಸ್ತೇನ ಅಟಿಲ್ದಾರ್ ಚಿರತೆ ಅಲ್ಲ ಮಲ್ಲ ಬಲ್ಲೆಡಿ ಅಲ್ಪ ಅಲ್ಲು ಬಲ್ಲೆಡು ಆ ಬಲ್ಲೆಡಿ ಅಂತ ತಂಡಸ್ಕೊಲ್ಲಿರತ್ತೆ ಸಾಯ್ತು ಬೋರೆ ಬಲ್ಲೆಡಿ ಈರ ಬರಬರ ಬರಬರ ಬನೋತೀನಿ ಯಾನ ಚಿರತೆನೆ ಗುರು ಗುರು ಬಣದು ನಂಜಿಂದಿ ಇರೆ ಹೋಪುಂಡೆ ದೇ ಸಾಯ್ ಬೋಬುಂದೆ ಬೋರೆಗೆ ಈ ಸಡ್ಡ ಕಾರ್ದು ಈ ಅತ್ತ ಮಾರೆ ಬಕ ಇರೆ ಬೇತೆವಲ್ಲ ಜಾಗ ಇತ್ತಿಗೆ ದಯಗಂತ ಇಡೀ ಜಗತ್ತಿ ಪೋದು ಚಂದ್ರನ ಮಿತ್ತು ಕುಳ್ಳಿರೀತು ಒಂದುಂಡು ಇರು ಪೋದ ಆ ಬಲ್ಲೆಡ್ ಕುಲ್ದಾರತ್ತ ಏಂಚ ಇಡೀ ಜಗತ್ತಿ ಪೋದು ಚಂದ್ರನ ಮಿತ್ತು ಕುಳ್ಳಿರೀತು ಒಂದುಂಡು ಇರು ಪೋದ ಆ ಬಲ್ಲೆಡ್ ಕುಲ್ದಾರತ್ತ ಅಲ್ಪ ನೀರ್ಲ ಬಲ್ಲೆಲ್ಲಿ ಇಜ್ಜಂದೆ ಯಾ ಮುಲ್ಪ ಕುಲ್ತಿ ಸಾಯ್ತು ಗೊತ್ತಿಲ್ಲ ಎಂಕನೆಟ್ಟು 25 ವರ್ಷ ಸರ್ವಿಸ್ ಉಂಡುವೆ ಎಣ್ಣೆ ಮಾತಿರ್ವಿ 25 ವರ್ಷ ಸರ್ವಿಸ್ ಅನ್ನ ಎಂಕದಾನೆ ಗೊತ್ತಿರ ನಾತು ಪ್ರೆಷರ್ ಉಂಡು ಪಂಡ ಎನ್ನ ಕಾಂಡದ ಎಡ್ಡೆ ಬೇಲೆನ್ ಚಿರತೆ ಬಂದದ್ದು ಅರ್ಧುಡಿಗೆ ಎಟ್ಟೆ ಮಾರಿ ತೂಪೆನಿ ನಾನು 25 ವರ್ಷ ಸರ್ವಿಸ್ ಇಡು ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ತೂಪೆನಿ ನಾನು ಮಲ್ಪುನ ಆಟಿಲ್ದ ಬೇಲೆ ಪಾತ್ಯನು ಡಿಎಂ ಲಕ ಬಾತಿರ್ವಿ ಅಬ್ಬ ನಿಕ್ಕಿ ಯಾನ್ ಚಿರತೆ ಬನ್ನೊಂದು ಪಾತ್ ಕಾಲ್ಕೊಂಡ್ ಬರ್ನಕ ನಿಕ್ಕು ಬೋಡಿಗೆ ಆಜೆ ನಮ ಬೋಡಿಜ ನಮ್ಮಡ ಲೈಸೆನ್ಸ್ ಉಂಟು ಹೋಯ್ತಾ ಗನ್ನದೆ ಗನ್ನು ಉಂಟು ಗನ್ನ ಕ್ಯಾಂಪ್ ಉಂಟು ಬಕ ನಿನ್ನೋಟ ಏನಡ ಲೈಸೆನ್ಸ್ ಉಂಟು ಚಿರತೆ ಬತ್ತನ ಲೈಸೆನ್ಸ್ ಹೋಜವೆ ಚಿರತೆ ಬತ್ತಂಡ ಲೈಸೆನ್ಸ್ ತೋಜ ಬಕ ನಿನ್ನ ಪುನಃ 9 ಸೆನ್ಸ್ ಕೊಂಪು ಅವರೇ ಅತ್ತಂಬೆ ಒಂದು ಚಿರತೆ ಬತ್ತಂಡ ಲೈಸೆನ್ಸ್ ತೋಜೇರಿ ಚಿರತೆ ತಾನೆ ಫಾರೆಸ್ಟ್ ಆಫೀಸರ ಫಾರೆಸ್ಟ್ ಆಫೀಸರ್ ಅತ್ತ ಅಲ್ಲ ಅಲ್ಲ ನಮ್ಮ ಆಫೀಸರ್ ಬರೋದು ಇಪ್ಪು ಆ ಜನ ಬತ್ತಾಂಡ ವಾ ಕಿರ್ಮುನಿ ಸರ್ ಸರ್ ದಾದ ಮೂಸೊಂದುಲ್ಲರ್ ಮುಲ್ಪ ಬಾಮುಂಡುಂಬೆ ನಿಕ್ಕು ಗೊತ್ತುಜಿ ಎಂಕ್ ಸ್ಮೆಲ್ ಡೇ ಗೊತ್ತಾಪುಂಡು ಈ ನಕ್ಸಲೈಟ್ ನಗಲು ಒಲ್ಪ ಯಾಪ ಯದಕ ಬಾಮ ದೀಪೆರಂದ ಭಂಡ್ರಾಪಜಿ ಅಲ್ಲ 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 ಬಾಂಬು
ದಾದೆ ಸರ್ ಅಲ್ಲ ಅಲ್ಪ ಬಾಂಬು ಅವು ಬಾಮತ್ ಪಕ್ಕ ಅವು ಮರಿಯಲ್ಲದ ಲಾಂಬು ಪಕ್ಕ ಸ್ಮೆಲ್ ಸ್ಮೆಲ್ ತಾಟಿಲ್ದಾರ್ ಬತ್ತು పోయి నాతి అంచ కమ్మెన ಓ ಓಕೆ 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 ವೆರಿ ಡರ್ಟಿ ಸ್ಮೆಲ್ ಓಕೆ ತೊಂದ್ರೆ ನಿನ್ನ ಮಿತ್ತೊಂದು ಕಂಪ್ಲೇಂಟ್ ಉಂಡು ಅಂದ ನಿನ್ನ ಮಿತ್ತೊಂದು ಕಂಪ್ಲೇಂಟ್ ಉಂಡು ದಾದೆ ಸರ್ ಈ ಕಾಂಡೆ ಲಕ್ಕನಾಗ ಬಾರಿ ಲೇಟ್ ಆಪನ್ಗೆ ಅರ್ಥ ಅವು ಅಂದು ಸರ್ ಎಂಕು ಪುಲ್ಲೆ ಪುಲ್ಲೆ ಅವನೇ ಖಾನ ಕಟ್ಟುನ್ ಸರ್ ಅಂಚ ಅದು ಲಕ್ಕನ ಲೇಟ್ ಇನ್ನಿಲ್ಲ ಒಂಜಿ ಖಾನ ಬಾರಿ ಸೋಕುದ ಸರ್ ದಾದಾ ಸರ್ ಆ. ಈರಿ ಅಂಕಲ್ ಆಫೀಸರ್ ಅತ್ತ ಆ. ಯಾನ್ ಕನ್ನೊಟ್ಟು ಇರ್ನೇಡು ಮಲ್ಲ ಆಫೀಸರ್ ಸರ್ ಯಾನ್ ಕನ್ನೊಟ್ಟು ಬಲ್ತೊಂದು ಬರ್ನಗ ಸರ್ ಒರಿ ಹುಡುಗಿ ಬತ್ತು ಬಾರಿ ಸೋಕುದ ಪುರುಷು ಕೊರ್ಪೆ ಸರ್ ಆ ಪುರುಷು ತಿಂದ ಎಂಕ್ ಮಸ್ತ್ ಖುಷಿ ಹಾಕೊಂಡು ಅಂಡ್ ಅವು ಪುರುಷು ಒಂದು ಹೆಂಗ್ ಗೊತ್ತ ಯಾಂಕ್ ಆ ಪುರುಷು ಕೂಡ ತಿನ್ನೋಡಂದ ಹಾಕೊಂಡು ಯಾನ್ ಸೀದಾ ಕ್ಯಾಂಪ್ ಬತ್ತದು ಎನ್ನ ಟ್ರೈನಿಂಗ್ ತಗೊಂಡ ಪೂರ ಬಂಡೆ ಯಾನ್ ಒಂಜಿ ಸೋಕುದ ಫ್ರೂಟ್ಸ್ ತಿಂತೆ ಆ ಫ್ರೂಟ್ಸ್ ನೀವೆಲ್ಲ ನಿಗಲು ಕೊನ ಕೊರಿಯರನ್ನಾಡ ನಿಗಲಿ ನಾನು ಪ್ರಮೋಷನ್ ಮಲ್ಪೇನ್ ಒಂಜಿ ವೇಳೆ ಯಾನ್ ಬಂತಿನ ಫ್ರೂಟ್ಸ್ ಕೊಂಜರು ಅವು ನಿಗಲು ಕೊಂಜಿನ ಫ್ರೂಟ್ಸ್ ನಿಗಲ ಪಿರವು ತಲ್ಲವೇ ಬಂಡೆ ಓಡ್ತದು ಮಾತೆರ್ಲ ಮನದಾನಿ ಪೂರ ಫ್ರೂಟ್ಸ್ ಕೊಂತೀರಿ ಸರ್ ಎಂಕ ಆ ಫ್ರೂಟ್ಸ್ ದೊಲಕ ಓವ್ಲ ಬಸಜಿ ಊರ ತಲ್ಲಯ ಪಿರವು ಊರಗಲ್ಲ ಬುಲ್ತೊಂದು ಹೋಯಿರ್ ಆಡ ಒರಿ ಚಲ್ಲೆ ಯಾಪುಲ್ ಗೊಂದಿ ಎಂಕವೇನ್ ತೂದಿ ಬೆಚ್ಚಾನ್ ಯಾನ್ ಗೆತ್ತಾನ್ ಪಿರ ತಲ್ಲ ಬುಡಿಯ ಸರ್ ಮಾತಿರ್ಲ ಬುಲ್ತೀರ್ ಆಂಡ ಉಂಬಿ ಒರಿ ಬುಲ್ಪುವೆ ತಿಲ್ಪುವಿ ಅವೇ ಆ ದಾಗ ಬುಲ್ಪನು ತಲ್ಪು ಯಾಂಡ್ಲ ಕೆಂಡೆ ಸರ್ ಈ ದೇಗ್ಮೆ ಬುಲ್ಪುವ ತೆಲ್ಪುವನ್ ಐ ಕಾಯಿ ಒಂಜಿ ಪಾತೆರ ಬಂಡಿ ದಾದ ಬಂಡಿ ಎನ್ನಾಂಡಲ ಯಾಪುಲ್ ಪಿರದೆ ಗುಜ್ಜಗೊಂದಿ ಆನ ಪರಿಸ್ಥಿತಿ ದಾದನ ಅನ್ನಬೆ ಅವು ಏರ್ಮೆ ಆತ ತಗಡಿ ಕುಚ್ಚಗೊನದಿನಿ ಅವು ಈರೆ ಸರ್ ನಿಕ್ಕೆ ಯಾನು ಕುಚ್ಚದಲಕ ತೋಜುವೆಂದು ಯಾನು ಕುಚ್ಚ ತುಂಬ ನೀನಾನು ಯಾನು ಪಕ್ಕ ತುಂಬ ಓಕೆ ಸೌದ ಎಸ್ ಸರ್ ಸರ್ ನೀರಂಚ ಬಂಡೆ ಯಾನು ದಾದ ಪಂಡೆಂಬೆ ಸಾವುದಾರ್ ಬಂಡೆ ಅಣ್ಣ ಅರ್ಥ ಅಪಾರ್ಥ ಮಲ್ಪೊಡ್ಚಿ ಯಾನು ಸಾವುದಾನ್ ಬನ್ನಿ ಸಾವುದಾರತ್ ಗೊತ್ತಾನತ್ತ ಓಕೆ ಸಾವುದಾನ್ ಎಸ್ ಸರ್ ವಿಶ್ರಾಮ್ ಎಸ್ ಸರ್ ಸಾವುದಾನ್ ಎಸ್ ಸರ್ ವಿಶ್ರಾಮ್ ಎಸ್ ಸರ್ ఉండాలి అన్నంబే ఆ అత్త పొర్లుడు సావధాన్ విశ్రామ్ మల్పి నిక్కుదాని అప్పుజింబే సార్ ఇచ్చిగాడు పూజిదే అంత ನುಂಗಾಡು సార్ నిక్కు రాత్రే పురుషోత్తి ఇచ్చిగాడు పూజరే కార్ సర్తాల్బ ఆశదాన్ తినగలే ఓకే ట్రైనింగ్ దా ಸುರುತ್ತಾ ರೂಲ್ಸ್ ನಮ್ಮ ವಾರ್ಮ್ ಅಪ್ ಮಾಡ್ಕೊ ಓಕೆ ಮಂಡ ತಿರ್ಗಾಲೆಗೆ रुक कहाँ है झटके इंडिया में ऑनलाइन वीडियो देखना काफी सर घुमाने वाला काम है ಉತ್ತರಬೆ ದಾನಬೆ ಯೂಟ್ಯೂಬ್ ಬಲೆ ತೆಲಿಪಲ್ಲ ವಿಡಿಯೋ ಡೌನ್ಲೋಡ್ ರಾಜರಾಂತನಗಲೆ ಒಂದು ಎಕ್ಸರ್ಸೈಸ್ ಕರೆಕ್ಟ್ ಮಲ್ಪರ ನಿಗಲೆ ಸೈಯಡ್ ದಾ ಯಾನಿಗಲೆ ಕೋಡೆ ಕನ್ನಡಿ ಎಂಚ ಸೂಟ್ ಮಲ್ಪೊಂದು ಫಂಡ್ ಕೊರ್ದಿತ್ತೆ ಒರಿ ಮಗೆ ಅನ್ನಲ್ಲ ಸೂಟ್ ಮಲ್ದ ಒರಿ ಮಗೆ ಸೈಯಡ್ ಯಾನಿ ಪಿಸ್ತೂಲ್ ಎಂಚ ಸೂಟ್ ಮಲ್ಪೊಂದು ಯಾ ಫಂಡ್ ಕೊರ್ದ ಗೊತ್ತಾನತ್ತ ಒಂದು ಪಿಸ್ತೂಲ್ ಅನ್ನ ಸರಿ ಕೊಬಿಗರ್ದು ಕೇನೋಡು ಮಂಡೆ ಅಂಚಿಂಚಿ ಮಾಡ ದರ್ಪೆ ಒಂದು ಪಿಸ್ತೂಲ್ ಪಿಸ್ತೂಲ್ ಮುನ್ನಾಗ ಇಂಚ ಲೋಡ್ ಮಾಡ್ಕೊಡು ಗೊತ್ತಾನತ್ತ ಒಂದು ಟಿಗರ್ ಗೊತ್ತಾನದ ಪಿಸ್ತೂಲ್ ಪಕ್ಕ ಓಕೆ ಸರ್ ಸುರೂಕ್ ನಿಗಲಿಗೆ ಯಾನು ನಕ್ಸಲೇಟರ್ ಆಗಲ್ಲ ದಾಳಿ ಅಣ್ಣ ಆಗಲಿ ಎಂಚ ಎದುರಿಸೋಡು ಪಂಡದಿ ಯಾನು ಪಂಡು ಕೊರಪೆ ಓಕೆ ಸರ್ ಗೊತ್ತಾನದ ಓಕೆ ಸರ್ ಹಾ ಪಿಸ್ತೂಲ್ ಬದೋನು ಇತ್ತ ನಿನ್ನ ಎದುರು ನಕ್ಸಲೇಟರ್ ನಗಲು ಬತ್ತರಂದೆನ್ನು ಎನ್ನಿಯ ಸರ್ ನಿನ್ನ ಕೈಟು ಪಿಸ್ತೂಲ್ ಉಂಡು ನೆನ್ನು ಎನ್ನಿಯ ಸರ್ ಓಕೆ ನಕ್ಸಲೇಟ್ ನಗಲ ಕೈಟು ಎಕ್ಕೆ 47 ಉಂಡೆನ್ನು ಎನ್ನಿಯ ಸರ್ ಇತ್ತೆ ಈ ದಾದ ಮಲ್ಪ ಸರ್ ಎಂಕುಲ್ ಗೆಂದಿದ ಆಡು ಸರ್ ದಾದಮ್ಮೆ ಗುಂಡು ಮುಡಂದೆ ಎಂಚ ಗೆಂದಿನ ಎಂಚೈ ಸರ್ ಇರ್ನ ಮೂಜಿ ಪಾತ್ರ ನಾನು ಎನ್ನಿಯ ಎನ್ನ ಒಂಜಿ ಪಾತ್ರ ಎಂದ್ರೆ ಅಪ್ಪಜಿ ಆಫೀಸರಿಗೆ ಉಲ್ಟಾ ಬರ್ತಿರುವ ನಮ್ಮ ದಾದಮ್ಮೆ ಒಂಜಿ ಸೂಟ್ ಬಂಡ ಮಲ್ಪರ ಬಂಡ ಅಧಿಕ ಪ್ರಸಂಗ ಬರ್ತಿರ್ಬೇಕು ಏಮು ಬಂಡ ಎಂಚೆಪ್ಪಡು ಮಹಾಭಾರತುಡು ಅರ್ಜುನೆ ಬಾನುಡಿತ್ತಿನ ಮೀನ ನೀರನ್ನು ತೂದು ನೀರುಡು ತೂದು ಆ ಬಾಣಗು ಮೀನಿಗೂ ಬಾಣ ಬಿಡ್ತಾರೆ ಅವುಂಬೆ ಏಮಪ್ಪ ನಿಕ್ಕಿ ನೀರನ್ನು ತೂದು ಬಾಣ ಬಿಡ್ರೆ ಆವ ಸರ್ ಎಲ್ಲ ನೀರನ್ನು ತೂದು ಸೂಟ್ ಮಲ್ಪೆ ಸರ್ ಅಂದ ಎಂಚದುಗ ಇರಿಡ ಮೇಲೆ ಸರ್ ಸರ್ ಇರ್ನ ನೆರೆಲ್ ತೋಜೊಂದುಂಡು ಅಂದ ಸೂಟ್ ಮಲ್ಪುನ ದಾನೆ ತೀರುಂಡ
ಅವು ಗುಂಡು ಬುಡಿಬಕ್ಕ ಗೊತ್ತಾಪುಂಡು ತೀರುಂಡ ಒರಿ ಉಂಡ ನನ್ನ ಕೆರ್ರೆಗಿಂದೆ ತೂತೀನಿ ನಿಗುಲು ಅಂದ ಆತದಂತೇನೆ ಒಂಜಿ ಸೂಟ್ ಮಲ್ಪರ ಬಂಡ ಕರೆಕ್ಟ್ ಸೂಟ್ ಮಲ್ಪರ ಸೈಯಡ್ ಮುರಣ ಯಾನು ಪಾಯಿಂಟಿಗೆ ಸೂಟ್ ಮಲ್ಪಲೆ ಬಂಡೆ ಆ ಪಾಯಿಂಟಿಗೆ ಕರೆಕ್ಟ್ ಸೂಟ್ ಮಲ್ಪ ಓಲಲ್ಲ ಕಕ್ಕೆ ತೂಜು ಐದು ಸೂಟ್ ಮಲ್ಪೋಡು ಓಕೆ ಸರ್ ಡೀಲ ಎಂದಿಯಾನ ದಾದ ತೋಜೊಂದುಂಡು ಸರ್ ಅಟಿಲ್ದಾರ್ ಜಮ್ಮು ಬಸ್ ಬರ್ಪಿನ ತೋಜೊಂದುಂಡು ಇತ್ತೆ ಅರೆಗೆ ದೀವಡ್ಚಿ ಆರೆ ದೀದ್ ಬತ್ತಿನ ಆತಿ ಈ ಕಕ್ಕೆದ ಸೂಟ್ ಮಾಡ್ಕೊಂಬೆ ಓಕೆ ಕಮಾನ್ ಶೂಟ್ ಬೆ ಕಮಾನ್ ಶೂಟ್ ಬೆ ಸರ್ ಕಕ್ಕೆವೆ ಅಟಿಲ್ದಾರ್ ಬಲಸಿದೇನು ತಿನ್ನೊಂದುಂಡು ಒಂತೆ ಕಾಪುಲೆ ಸರ್ ಹಿರೇ ಕೇಂದ್ರಜರೆ ಅರೆ ಭೋಜನಂ ಘೋರ ಪಾಪ ದಾದ ಮಾರಿ ಯಾನ್ ಏರ್ ಬಂತಿನೋ ಯಾನ್ ಇದ ಮುಟ್ಟಕ್ಕೆ ಏಂದಿಜವ್ ಮುಂದೆ ನಿತ್ತ ಯಾನೆ ಪಂಡಿ ಆಸದಾಂದಿನ ಕಕ್ಕೆ ಸೂಟ್ ಮಲ್ಪೊಂಬೆ ಓಕೆ ಸರ್ ಕಮಾನ್ ಶೂಟ್ ಅಲ್ಲ ಕಕ್ಕೆ ಬೋಲ್ತುಲ್ಲ ಮೊಯ್ನಿ ಅಲ್ಲೇ ನೆತ್ತಿರ್ಬೂರಿ ಮೂಜಿಗಾಸ್ತೆಯ ನಿಕ್ಕ ಕಕ್ಕೆದ ಬಿಯೋ ನೆತ್ತರ ಒಂದು ಗೊತ್ತಾಗ್ಯ ಕಕ್ಕೆ ಪೋರ್ತು ಉರ್ತಿ ಪೋರ್ತುಂಡು ಆ ಕಕ್ಕೆದ ನೆತ್ತರ ಬಂದು ದಾದ ಅವಸ್ಥೆ ಮಾರ ಮೀಪಲ ಕಮಲ್ತ ಮಾಡಿ ಇಂಜರ್ ಬಿಸ್ತಲ್ಗರ್ ಸೂಟ್ ಮಲ್ಪರ ಕರೆಕ್ಟ್ ಸೂಟ್ ಆಪಿ ನಿಕ್ತು ಸೂಟ್ ಮಲ್ಪರ ಅರ್ಪಡ್ಯಾ ಯಾನ ಲಕ್ಕತ್ತು ಸರ್ ಮಗ ಯಾನ್ ಐತಿ ಎಕ್ಸ್ಪರ್ಟ್ ಅಂದ ನಾ ಪಿಸ್ತಲ್ ಬಾತ ಓಲಲ್ಲ ಒಂಜಿ ಕಕ್ಕೆ ತೋಜುಂದು ನನ್ನ ಹಾ ಸರ್ ಕರೆಕ್ಟ್ ಆಯ್ಕೆ ಸೂಟ್ ಮಲ್ಪೋಡು ಆತೇನ ಸರ್ ಆತಿ ಮಲ್ಪುನ ಮಲ್ಪು ಸೂಟ್ ಮಲ್ಪು ದಾದಂಬೆ ಕಕ್ಕೆ ಸೂಟ್ ಮಲ್ಪರ ಮಂಡ ಮಂಗನ ಪುಕಲಿಗೆ ಸೂಟ್ ಮಲ್ತ ಆಂಡ ಗುಂಡು ಬೋದು ಕರೆಕ್ಟ್ ಜಾಗ ಕುಲ್ದು ದಾದ ಜೋಮಾನಡಿ ಆಯ್ಕೆ ಉರ್ಚಲ್ಲಕ್ಕ ಮಲ್ತ ಮಾಡಿ ಬಕ ಮಂಗ ಕೇರಿ ಬೀಲದೇರಿ ಪೇರೆ ಅಂತಿ ಮುಚ್ಚಿದ ಕುಲ್ರಿ ಆತಿಗೆ ಸೈಟ್ ಪಾಸ್ ಆತ್ ಇಂಜಿನಿಯರ್ ಒಂಜಿ ಸೂಟ್ ಮಲ್ಪರ ಬಂಡ ನಿಗಲೆ ಕರೆಕ್ಟ್ ಸೂಟ್ ಮಲ್ಪರ ಆಪ್ಜಿ ಸೂಟ್ ಬಂಡ ಎಂಚ ಇಪ್ಪೊಡಮೆ ಇಂಗ ಶೂಟ್ ಪಂಡ ಇಂಚ ಇಪ್ಪೋಡು ಸರ್ ಬೋದು ನಾಯಿ ತೀತಾರತ್ತ ಅವಳ ರಡ್ಡು ನಾಯಿ ಒಟ್ಟಿಗಿತ್ತು ಡಿವೈಡ್ ಮಲ್ತು ಮಾಡಿಯಾರ ಎಂತ ಮಿಸ್ ಆಯ್ನೆಂದಿಜಿ ಮಲ್ಲಕ್ ದಾದಮ್ಮೆ ನಿಗುಲು ಇಂಚನನ್ಬೆ ಇಂಚನೆಪ್ಪುಳ ಎಲ್ಲಂಜಿ ಮಲಮಲ್ಲ ಆಫೀಸರ್ ನಿಗಿಲೆನ ತೂವರೆ ಬರ್ಪೆರೆ ಅಗಲನೆ ತೋಡು ನಿಗುಲು ಇಂಚನೆಪ್ಪುಳ ಏರ್ ಬನ್ನಿ ಅದಕ್ಕೆ ಇಂಚ ಇಪ್ಪುಜ ಬಕ್ಕ ಇಂಚೆಪ್ಪರು ಅದಕ್ಕೆ ಪ್ಯಾಂಟ್ ಮಾಡುವ ಯಾನ್ ಅಂತಕ್ಕೆ ಎಣ್ಣೆ ಅತ್ತನ್ನ ಬಕ್ಕ ಎಲ್ಲ ಈ ಒಂದು ಪೊಲೀಸ್ ಆಯ್ತು ವಾನಮನಿ ಜನಕ್ಲೇನು ರಕ್ಷಣೆ ಅಲ್ಪ ವಾನಮನಿ ಅಲ್ಪ ಇದೊಂದು ಲೆಕ್ಕ ಬಾಡು ಓಕೆ ಸರ್ ಈ ಲಯ ಫ್ರೆಂಡ್ ಎಂದು ಲೆಕ್ಕ ಬಾಡು ಓಕೆ ಸರ್ ಅಲ್ಲು ನಿನ್ನ ಬುಡಿದಿ ಎನ್ನ ಬುಡಿದಿ ಫ್ರೆಂಡ್ ಎಂದು ಲೆಕ್ಕ ಬಾಡು ಓಕೆ ಸರ್ ಗೊತ್ತಾಣತ್ತ ಒಂಜಿ ದಿನ ಈ ನಿನ್ನ ಬುಡಿದಿ ಎನ್ನ ಬುಡಿದಿ ನಿಗುಲು 3 ಜನ ಒಟ್ಟಾದ ಕೃಷ್ಣ ಮಠಕ್ಕೆ ಬೋಯರಂದ ಲೆಕ್ಕ ಪಾಡು ಹೌದಾನೆ ಕೃಷ್ಣ ಮಠಕ್ಕೆ ಹೋಯ್ದಿ ಆನೆ ಅಷ್ಟೇ ಮಿಂಬೆ ಕಂಡಾಪಟ್ಟೆ ಜನ ಇತ್ತನೆ ಓಕೆ ಸರ್ ಲೆಕ್ಕ ಬಾಡಿ ಓಕೆ ಸರ್ ಗೊತ್ತಾಣತ್ತ ಅಪ್ಪಕ ಉಗ್ರಗಾಮಿನ ಗಲೆ ಎಟ ಕಾಪುಂಡು ಪಿಸ್ತೂಲ್ ಬತ್ತನು ಓಕೆ ಅಪ್ಪಕ ಸರ್ ಉಗ್ರಗಾಮಿನ ಗಲೆ ಎಟ ಕಾಪುಂಡು ಗೊತ್ತಾಣತ್ತ ಲೆಕ್ಕ ಬಾಡು ಓಕೆ ಸರ್ ಆ ಪೊರ್ತಾನಗ ಉಗ್ರಗಾಮಿನಕಲು ನಿನ್ನ ಬುಡಿದಿನ ಪತಿದೀಪೆರು ಲೆಕ್ಕ ಪಾಡು ಓಕೆ ಸರ್ ಎನ್ನ ಬುಡಿದಿ ಮಾತ್ರ ನಿನ್ನ ಕೈ ತಳ್ಳಿಪು ಲೆಕ್ಕ ಪಾಡು ಓಕೆ ಸರ್ ಅಪ್ಪಗ ಈ ದಾದ ಮಲ್ಪ ಯಾನ್ಲ ಲೆಕ್ಕ ಪಾಡಿಯ ಸರ್ ದಾದ ಯಾನ್ ಇರ್ನ ಬುಡಿದಿನ ಪಸಂ ಬಲ್ಪು ದಾದ ಧರ್ಮ ಸಿಕ್ಕಿನ ಪತನ್ ಬಲ್ಪು ಅಮ್ಮ ಸರ ತಾನೆ ಪಂಪೆ ಸರ್ ಎನ್ನ ಬುಡಿದಿನ ಬಂಗತ್ತು ಅಂದೆ ಸುರೂಪು ಇರ್ನ ಬುಡಿದಿನ ಯಾನ ರಕ್ಷಣೆ ಮಲ್ಪೆ ಸರ್ ಅಂಚ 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 ಅತ್ತ ಅತ್ತಮೆ ನಿಕ್ಕ್ಯಾನ್ ಪಿಸ್ತೂಲ್ ಕೊಡ್ತೀನತ್ತ ಶೂಟ್ ಮಲ್ಪೆರೆಗಿ ಇಂಚ ಸರ್ ನಿಕ್ಕ್ಯಾನ್ ಪಿಸ್ತೂಲ್ ಕೊಡ್ತೀನತ್ತ ಶೂಟ್ ಮಲ್ಪೆರೆಗಿ ಪಿಸ್ತೂಲ್ ಎಕಡೆ ಡಿಮಿ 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 ನಾಯಿಗೆ ಪುರ ಹಾಕದ ಗುಂಡು ಖಾಲಿ ಮಾಡ್ತಾರ ಬಕ್ಕಲ್ಲ ಒಡಿ ಶೂಟ್ ಮಾಡ್ಕೊಂಡು ನನ್ನ ಕೃಷ್ಣ ಮಠದ ಅಲ್ಪ ಉಗ್ರ ಗ್ರಾಮೀಣಗಲಿ ಫ್ಯಾಟ್ಲ ಉಡೋಡವ ದಾದಂಬೆ ವಾ ಮೂಜಿ ಕಾಸ್ತ ನಿಗಲೇನ ಟ್ರೈನಿಂಗ್ ಸೆಲೆಕ್ಟ್ ಮಾಡ್ತೀನಿ ಬೇ ಎಂತ ಸರ್ ವಾ ಮೂಜಿ ಕಾಸ್ತ ಸೆಲೆಕ್ಟ್ ಮಾಡ್ತೀನಿ ಮುಚ್ಚಿ ಬಾವೆ ಮುಚ್ಚಿ ಎದುರುಂದು ಆಫೀಸರ್ಗೆ ಎದುರು ಮಾತಿರ್ವಿ ಭಾಷೆ ಅಂದಿನಿ ವೈಟ್ ಕ್ಲಿನಿಕಲ್ ಇಲ್ಲದ ಗಳ ಭಾತಿರೋಣ ಬೇ ನಿಕ್ಕ ಅಮ್ಮೆ ಉಂಟ ನಿಜ ತಿರುಮೋತೀರ ಎಂಚ ತಿರುವೈನಿ ಓ ದೇವರ ನಿನ್ನ ಅಮ್ಮೆರಿಗೆ ಅವಳ ಬೇಸಿತ್ತು ನಮ್ಮೆ
ಏನೇ ಮಗ ಎಲ್ಲ ಅಮ್ಮಿರ್ ತುಂಬಿಲ್ಲತ್ತ ಸೈತೀನಿ ತುಂಬಿಲ್ಲತ್ತ ನೇಲ ಸೈಪರ ಬೇ ಮಾರಲ್ಲ ಆರ್ ತುಂಬಿಲ್ಲಪ್ಪ ನೀವು ಎದುರು ಕರೆಂಟ್ ಕಂಬ ಐತನ್ ಬೇ ಐಕ ಮಂಡೆ ಕಾಂಡ ಸೈತಿ ಓ ಅಂಚ ಅಂಚ ಮಲ್ಲಿಜ್ಯ ಬೇಜಾರು ಮಲ್ಪಡ್ತಿ ಸಯ್ಯ ಸೈಯರ್ ಎನ್ನಮ್ಮೆರತೆ ತೀರ್ಬೋದು ಅಣ್ಣ ಯಾನ್ ಅಂಚ ಬನ್ನಿ ಹತ್ತಿ ಮಗ ಸಯ್ಯಡ್ ಬನ್ನಿ ವಿಷಯ ಸಯ್ಯಡ್ ಹಾ, ಹಾ. ಗೊತ್ತಾಡತ್ತ ಹಾ, ಸರ್. ನಿಕ್ಕಮ್ಮೆಂಡ ಮಾರಯ ಎಂಕುಂಡಿ ಏತುಂಡು ಒಂಜಿ ಬಕ್ಕದಗಲೆ ನಾಲುಂಡಣ್ಣ ಬಕ ಮಾತಿರಗಳ ಅಮ್ಮೆಂಟಕೇನು ಪೂರ ಬೋಚರನ್ ಲೆಕ್ಕ ಮಾಡ್ತಾರ ಮಂಡೆ ಸಮದ ಅಂಚಿನ ಸಾರಿ ಸರ್ ಸರ್ ಎನ್ನ ಅಮ್ಮೆರಗು ಯಾನು ಲಾಯರ್ ಅವಡೊಂದು ಮಸ್ತ್ ಆಸೆ ಸರ್ ಹೌದಾನೆ ಆರ್ಮಲ್ಲ ಕಲ್ವಿ ಒಂಜು ವೇಳೆ ಯಾನ ಲಾಯರ್ ಆಂಡ ಇತ್ತಿನ ಕೋರ್ದಟ್ಟದಲ್ಪ ಪೋದು ಕೋರಿಕೊಂಡು ಮಿನಿ ಯಾನು ಲಾಯರ್ ಆಂಡ ಅದೇನು ಗಡಿ ಗಡಿ ಬುಡ್ಕೊಂಬರಲ್ಲತ ಅಂಚ ಎಂಕ್ ಲಾಯರ್ ಅವರ ಇಷ್ಟೇಜಿ ಐಕೆ ಯಾನ್ ಪೊಲೀಸ್ ಟ್ರೈನಿಂಗ್ ಓದಿ ವಾ ಬೇಷಮೆ ಎಂಕ ನಿನ್ನ ಬಾರಿಗುಷನ್ ಶಬಾಸ್ ಒಂಜಿ ಕಲ್ವೆ ಅಮ್ಮೇರನ್ ಪತ್ತೆರಿಗೋಸ್ಕರ ಈ ಪೊಲೀಸ್ ಆಪೆ ಪಂಡತ್ತ ದಾದೆ ಸರ್ ಒಂಜಿ ಕಲ್ವೆ ಅಮ್ಮೇರನ್ ಪತ್ತೆರಿಗೋಸ್ಕರ ಈ ಪೊಲೀಸ್ ಆಪೆ ಪಂಡತ್ತ ಯಾನು ಅಮ್ಮೆರಿನ್ ಪತ್ತೇರಿ ಪೊಲೀಸ್ ಆಪಿನತ್ತ ಸರ್ ಬಾಗ ಕೋರ್ದಟ್ಟದಲ್ಪ ಪೊಲೀಸ್ ರೈಡ್ ಆಂಡ ಧರ್ಮ ನಾಲ್ಕು ಕೋರಿದಿಕ್ಕುಜೆ ದೇವರೇ ನಿಗುಲು ಸ್ಕೆಚ್ ಮಲ್ತೆ ಪೋಯ್ತಾರ ನಿಗಲೆ ನಿಂಚ ಬುಂಡಾಜ್ ದಾತ ಅವಶ್ಯ ತುಕ ಪಿಸ್ತುಲ್ಕೊ ಬಾಸರಾಗ್ತಾನೆ ಒಯ್ಕಲೆ ನಾನು ಬರ್ಪೆ ನಿಗಲೆ ಖಾಲಿ 5 ನಿಮಿಷದ ರೆಸ್ಟ್ ಕೊರ್ಪೆ ಒಯ್ಕಲೆ ನಾನು ಬರ್ಪೆ ಗೊತ್ತಾಗತ್ತ ಅಟೆನ್ಷನ್ ಓಕೆ ಸರ್ ಓಕೆ ಯಾ ಬರ್ಪೆ ಹೆಚ್ಚಿನ ಮಾರೆ ಈ ಪೊಲೀಸ್ ನನಗೆ ಈತ ಭಂಗ ಉಂಡು ಹೆಂಗ ಗೊತ್ತಿತ್ತೀಜಿ ಮಾರೆ ಬಕಲಿಕ್ಕೆ ಏನು ಎಕ್ಕಡೆ ಬಂತು ಜನ ಏನೆಂದು 3 ಲಕ್ಷ 10 ಸುಲ್ಲ ಬಜ್ಜಿ ಬಾರಿ ಬಂಗುಂಡು ಈ ಸರ್ತಿ ಯಾರ ಬತ್ತ ಬನ್ನಿ ಮಾರೆ ಈ ವರಿ ಮಾರೆ ಪರಿಚಯ ಮಾಡಿದ್ರು ಸಾಧನ್ ಬತ್ತರ ಮಾರೆ ಆ ಜನ ಬತ್ತಾಂಡ ಓಕೆ ಸರ್ ವಿಶ್ರಮ್ ಓಕೆ ಸರ್ ಸರ್ ಈರ್ದಾನೆ ಸೌಂಡ್ ಗೊಂತಿನ್ ಸೌಂಡ್ ದಂತೆ ಅಟಿಲಾಪುಂಡಯ ಈರ್ನ ಒಂಚೂರು ಜೋರ್ ಪೇದ ಮಾಪುಂಡಿ పెద్దమ్మల్ పేరు 25 ವರ್ಷ ಸರ್ವಿಸ್ ಉಂಡು ಬೆನೆಟ್ಟು ದಾದಿ 25 ವರ್ಷ ಸರ್ವಿಸ್ ಉಂಡು ಇರೆಗ್ 25 ವರ್ಷ ಆತನ ಬಂದು ದಾದ ಒಂದುಂಡು ಪ್ರೂಫ್ ದಾದ ಉಂಡಿ ಪ್ರೂಫ್ ಬಾಡ ಕಿಸೆ ಕೈ ಬಾಡ 25 ವರ್ಷ ಆತಿ ನನ್ ಅವೇಗ ಗೊತ್ತಾನೆ ನಿನಗೆ ಚಡ್ಡಿ ಹೊಟ್ಟೆ ಆತಂಡಿಯ ಎಂಕನೆಟೆ ಮಾತಿರಲ್ಲ ಓಡಿಯರ್ ಅವಂದ ಇರ ಫೋಟೋಡೆ ದಾ ಪಂಡ ಇರ ಅಟಿಲ್ದಾರತ ಏ ನಾನು ಪಾರ್ದ್ಕೋರಿ ಎರಡ ಐಕಾದ್ರ ಫೋಟೋಡೆ ಆಪುಂಡು అవుడు నెటెత్తిన క్యాంపస్ ఇడిచిన కోరి పుత్తే నాయి సಮೇತ ಬೋಡಿ ಅವಂತ್ ಈ ಕೋರಿ ಬೋರ್ದಿನ ಯಾನು ತೂತೆ ಈ ಜನ ಕೋರ್ದಿ ಎದುರಿಸೋಂದು ಪನ್ಪಿ ಇನಿ ರಡ್ಡು ತೆತ್ತಿ ಕೊರಿಯಾ ಈಚಿಂದ ನಾಲಿ ಪಜ್ಜಂಕಿದ ಕೆರ್ಪೆ ಪಂಡು ಹೌದೇ ಹೌದೇ ಈ ಜನ ಪೋದು ಪೂಂಜೆಡೆಗೆಂದಿ ಅವು ಕೋರಂದೆ ಕುಲ್ಲ ಅತ್ತೆ ನೀರು ಕೋಡೆ ಕೊರಿನ ಊರ್ದ ಬೇಪದಿನ ತೆತ್ತಿ ಗಂಗರದ ಮೂರಿ ಬರೋದಿತ್ತು ನೀ ఏంచే ಗಂಗರದ ಮೂರಿ ಬರೋದಿತ್ತು ಊರ್ದ ತೆತ್ತಿ ಅವು ಪೂಂಜೆ ವల్ల ಮಲ್ಲ ಕುಡಿ ಅದಿಪ್ಪು ಅಜ್ಜಿ ಅವೇ ಪೆರಡದ ತೆತ್ತಿ ಮುರಣಿ ಬೇಯ್ಪದು ಕೊರಿಯರ್ತ ಹೌದಾ ನಿ ಮೂರಿ ಬೋಜ್ಜಿ ఏంచే ಅವೇ ಪೆರಡದ ತೆತ್ತಿ ಮುರಣಿ ಬೇಯ್ಪ ಕೊರಿಯರ್ತ ಹೌದಾ ನಿ ಮೂರಿ ಬೋಜ್ಜಿ ಅಂಚ ಪೂರ ಪೂಂಜೆಲ್ಲ ಕುಡಿಕಲ ಅದಿಪ್ಪು ಗೊತ್ತಾಗ ಅತ್ತೆ ಇಲ್ಲಿದಲ್ಲ ಸ್ಪೆಷಲ್ ಇನ್ ಮಲ್ದಾರ ಸ್ಪೆಷಲ್ ದಾದ ಬೋಡು ದಾದ ಉಂಡು ಒಂದು ಚೈನೀಸ್ ದಾದ ಉಂಡು ಚೈನೀಸ್ ಕಂಡೆ ಬಟ್ಟೆ ಜನ ಉಂಡು ಅವು ಅತ್ತೆ ಬಕ ಒಂದು ನಾನ್ ವೆಜ್ ದಾಲ ಉಂಡ ನಾನ್ ವೆಜ್ ಮಟನ್ ಉಂಡು ಮಾತ್ರ ಬಡ್ಕಲದ ಅವೇರ್ತೀರಿ ಡೈರೆಕ್ಟ್ ನಾಯ್ದ ಮಾಸ ಉಂಡು ಬಂತೋಲೆ ಬಡ್ಕಲದ ಅಂಚ ಅತ್ತಿ ಬಕ ನೂಡಲ್ಸ್ ಮ್ಯಾಗಿಗೆ ನಿದಾಲ ಉಂಡ ನೂಡಲ್ಸ್ ಮ್ಯಾಗಿ ಮತ್ತೆ ಬ್ಯಾನ್ ಆತು ಇಸಿ ಎಂಚಿನ ಎತ್ತನಲ್ಲ ತುಳುನಾಡ್ದ ನೂಡಲ್ಸ್ ಅವು ಶ್ಯಾಮದ ಅಡ್ಡ ಹೆಚ್ಚಿನ ಲಾವ ಮಾರು ಒಂಜಿ ಮಲ್ತು ಮಾಡ್ಲೆ ಎಂಕಲ್ ಸಾರ್ ಬರ್ತ ನೆರ್ಪೇರ್ ಮಾರ ನಿಗಲ್ನ ಸರ್ರು ಮಾತೆ ಏನು ಓಡಿದ್ಯೆ ಹೌದೇ ಸರ್ರು ಮಾತೆ ಓಡಿದ್ಯ ಎಂಗ್ರೇಟ್ 25 ವರ್ಷ ಸರ್ವಿಸ್ ಇದ್ದೆ ಏನಿ 25 ವರ್ಷ ಸರ್ವಿಸ್ ಬಂದ್ಪಾರ್ ಇರೆಗೆ ಮದ್ಮೆ ಆತಂಡ ಮದ್ಮೆ ಅದು ಎಡ್ಮ ಜೋಕುಲಲ್ಲ ಈತ ಕಿಂಜ ಜೂವಡು ಎಡ್ಮ ಜೋಕುಲ ಒಂದು ಪಿನಿ ನಮ್ಮ ಟಿವಿ ಇದ್ದಾಗಲೇ ಗೊತ್ತಾಂಡ ಎಲ್ಲೇ ಟಿವಿ ಬರ್ಪುಣ್ ಎಲ್ಲ ಕತೆನೆ ಈತ ಕಿಂಜ ಜೂವಡು ಎಡ್ಮ ಆತಿನೇ ಅಂಚ ಟಿವಿ 9 ದಾಗುಲ್ಲ ಹಾರ್ಡ್ವೇರ್ ಇಷ್ಟು ಸಣ್ಣ ಜೀವದಲ್ಲಿ 8 ಆದದ್ದಾದರೂ ಹೇಗೆ ಡೌಟ್ ಉಂಟೆ ನೋಡಿ ಹೀಗೂ ಉಂಟೆ ಇದೆ ಇಲ್ಲದಂತೆ ರಜೆಟ್ ವಿನಿ ಪೋಪು ಜರ ಇಸೆ ಇಲ್ಲ ವೆಂಚಿ ಮಾತ ಗಮನ ಕೊರ್ಪಿನಿಚ್ ಎಡ್ಮ ಜೋಕುಲ ಆತ ನನ್ನಲ್ಲ ಒಡೆ ಗಮನ ಕೊರ್ಪಿ ಯಾಕಲ್ಲ ಬಂಜಿದಂಚಿದಾಲ ಬಾಡ್ನ ಗಮನ ಕೊರ್ಲಿ ಅಂದಿ ಬಡ ಆವ ಟಿಫಿನ್ ರೆಡಿ ಆಗಿ ಕೊಟ್ಲೆ ಶಂಕರಡ್ ಬೆಲ್ ವಾಟ್ರೆ ಬಂತೆ ಓಕೆ. ಓಪನ್
ಇನ್ನು ಟೆನ್ಷನ್ ಮಾಡೋ ಜಾಗ್ರತೆ ಯಾನ್ ಹತ್ತಿರ ಬನ್ನಿ ಈಗೆಲ್ಲ ಸರ್ವತ್ತಿನ ತಾಪ ಮಂಜಿ ಗಟ್ಟಿ ಮಲ್ತು ಬರ್ತಾರ ಸರ್ ಅಮ್ಮಡೆಂಬೆ ದಾಲೆಂಡೆ ಓಕೆ ರಿಲ್ಯಾಕ್ಸ್ ಆಯರಂಬೆ ಒಟ್ಟೆ ರಿಲ್ಯಾಕ್ಸ್ ಆಪಿನಿ ನಾನು ಒಂತ ಪೊರ್ತಾತನ ಎಂಕುಲು OLX ಸೇಲ್ ಆತುವ ಹೌದೇ ಗಂಚ ಪನ್ಯನ್ನ ಸರ್ ಎಂಕುಂದು ಟ್ರೈನಿಂಗ್ ಭಂಗ ಆಗ್ಬಿಡು ಸರ್ ಎಂಗು ಪೊಲೀಸ್ ಮೇಲೆ ಬಿಡ್ಚಿ ಯಾರು ಇಲ್ಲ ಹೋಗ್ಬೇ ಸರ್ ಎನ್ನ ಇಲ್ಲ ಬೋರಿ ಬಿಡ್ಲಿ ದಾನೆ ಪೊಲೀಸ್ ಕೆಲಸ ನಿಕ್ಕು ಭಂಗ ಇಲ್ಲ ಪೋ ಪಾತ ಪೋಮೆ ಇಲ್ಲ ಪೋ ನಿನ್ನ ಲೆಕ್ಕ ಮಾತ ಟ್ರೈನರ್ ನಕಲು ಇಂಚನೆ ಪನ್ನೆರನಾಂಡ ನಮ್ಮ ದೇಶದ ರಕ್ಷಣೆ ಮಲ್ಪರಿಗೂ ಯಾರು ಇನಿ ಪೊಲೀಸ್ ಪಂಪಿನ ರಕ್ಷಾ ಶಕ್ತಿದ ನಂಬಿಕೆ ಇಬ್ಬರ ಪೋದೆ ಜನಕ್ಕಳು ನೆಮ್ಮದಿ ದಿನಗೆ ತಂದುಲಿರ್ಬೆ ಅವನಿಕ್ಕೆ ನೆನಪಿಪ್ಪಡು ಧರ್ಮನು ಒರಿಪೆರೆಗೆ ಬೋಡಾದು ಆ ಪರಮಾತ್ಮೆ ಒಂಜೊಂಜ ಯುಗೊಟ್ಟು ಒಂಜೊಂಜ ಅವತಾರ ಎತ್ತದು ಬೈದರು ಅವನಿಕ್ಕೆ ನೆನಪಿಪ್ಪಡು ಅವೇ ಈ ಕಲಿಯುಗೊಟ್ಟು ಸರ್ವ ಧರ್ಮದ ರಕ್ಷಣೆಗೆ ಬೋಡಾದು ಪೊಲೀಸ್ ಪಂಪಿನ ಶಕ್ತಿ ಪುಟ್ಟುತ್ತಂತೆ ಅವನಿಕ್ಕೆ ನೆನಪಿಪ್ಪಡು ನಿಕ್ಕು ಪೊಲೀಸ್ ಕೆಲಸ ಭಂಗ ಪಣತ போமே போ இல்ல போய் ಸಾರಿ ಸರ್ ತಪ್ಪಾണ് ಸರ್ ಇರ್ನ ಪಾತ್ರೆ ಕಾರ್ತಾನ್ ಯಾನ್ ಪೊಲೀಸ್ ಆಪೆ ಸರ್ ಎಂಚಾ ಯಾನ್ ಪೊಲೀಸ್ ಆಪೆ ಸರ್ ಸುರೂಕು ಟ್ರೈನಿಂಗ್ ಪಾಸ್ ಆವಿಡ ಪಕ್ಕ ಪೊಲೀಸ್ ಆಪೆ ಗೊತ್ತಾಡತ್ತ ಆಂಡ ನಿನ್ನನೆ ಅನಿಂಚ ಬುಡ್ಪುಜ ನೀನನ್ನು ಮಾತ್ರ ಇಂಚ ಬುಡ್ಪುಜಿ ಈ ಬಾರಿ ಮಲ್ಲ ತಪ್ಪು ಮಲ್ದ ಒಂದೇ ಗ್ರೌಂಡ್ಗೂ 10 ಸುತ್ತು ಬಲ್ಪಡಾಪನಿ ಅದೇ ಸರ್ ಒಂದೇ ಗ್ರೌಂಡ್ಗೂ 10 ಸುತ್ತು ಬಲ್ಪಡಮೆ ಸರ್ ದೈವ ಬೋದಿಲ್ಲ ಸರ್ ದೈವ ಆಯ್ಕೊಂದು ಎಪ್ಪಲ ಸೀಕೆ ಸರ್ ಹೌದಾ ಏರಿ ಯಾನ್ ಇಲ್ಲದ ದೈವ ಮಂಜೂರ್ಲಿ ಇಲ್ಲ ಬಿಡ್ತಿ ಇಡೇ ದೇವತ್ತಿ ಇಲ್ಲ ಬಿಡ್ತಿ ಇಡೇ ದ್ಯಾಯ ಭಕ್ತಿನಿಯ ಇಲ್ಲ ಜಾಗಿತ್ಯ ಎಲ್ಲ ಬಾಲೆಗೆ ಬರೀ ಸಹಾಯ ಮತ್ತೆ ನಿನ್ನ ಬೇರೆ ಪೊಲ್ಲಿದನ್ನ ಎಲ್ಲ ಬಾಲೆಗೆ ಬಲಿಪರಿ ಬಂಡರ್ಗೆತ್ತ ಬಲಿಪೋಡ ಸರ್ ದೈವ ಶಕ್ತಿ ಉಂಟು ಸರ್ ದೈವ ಶಕ್ತಿ ಉಂಟು ಅಣ್ಣ ಈ ಪಂಜುರ್ಲೆ ಬೈದನ ಅಣ್ಣ ಅಂತಾನ ನಿನ್ನ ದೈವ ಶಕ್ತಿ ಉಂಡು ಅಣ್ಣ ಅಂತಾನ ನಿನ್ನ ಮಲ್ಲ ಶಕ್ತಿ ಉಂಡು ಅಣ್ಣ ಅಂತಾನ ಈ ಗ್ರೌಂಡ್ಗೆ ಇರುವ ಸುತ್ತು ಬಲ್ಪ ಹೌದಾ ರಪ್ಪ ಉಂಟಿನಿ ಸರ್ ಮತ್ತೆ ಸುತ್ತಿ ಯಾವ ಸರ್ ಅಂದ ರಾಜಿಡ್ ದೆಪ್ಪುಗ ಎಂಚ ರಾಜಿಡ್ ದೆಪ್ಪುಗ ಅಂಚ ಬಲ ಸರ್ ಇರೆ ಪಂಜುರ್ಲಿ ಬಣ್ಣಗೆ ಪೋಡಿಗೆ ಐಜ ಚೂರ್ಲ ಇರೆ ಪಂಜುರ್ಲಿ ಬಣ್ಣ ಚೂರ್ಲ ಪೋಡಿಗೆ ಐಜ ಪೋಡಿಗೆ ಅವರೇ ಯಾಲ ನಿನ್ನಲಕ್ಕೆ ನೀ ಟ್ರೈನಿಂಗ್ ಬೈದಿನ ಬೇ ನಿಕ್ ಪಂಜಿರ್ಲೆ ಬೈದಿನತ್ತ ಎಂಕ ಗುಡ್ಡದ ಗುಳಿಗೆ ಬೈದಿನ ಮನೆಕ್ ಯಾ ನಾನು ಗುಡ್ಡ ಒಳಗಡೆ ಬಲ್ಪದಿರ ಅಂಜನೆ ಕೂಡ ಒಂಜಿ ಪಂಚ್ ಎಡ್ಡು ಕೊರಿಯಾರು ಪಂಚ್ ಕೊರ್ನಾಗ ಒಂಚೂರು ಜಾಗ್ರತೆ ಒಪ್ಪೋಡು ಒಟ್ಟು ಪಂಚ್ ಕೊರ್ಪುನತ್ ಪೊಲೀಸ್ ಟ್ರೈನಿಂಗ್ ಕ್ಯಾಂಪ್ ದಾದ ಮಾತಾಪುಡು ಒಂದು ಅವನ್ ವಿಚಾರ ನಮ್ಮನ್ನು ತಿಳ್ಪವನ ಒಂಜಿ ಪ್ರಯತ್ನ ಮಲ್ತಾರ್ರಿ ಪೊಲೀಸ್ ಆಗಲ್ಲ ಮರ್ಯಾದೆ ಫಸ್ಟ್ ಇರ್ತಾರೆ ಬೊಕ ಅಲಕ್ಕ ಮರ್ಯಾದೆ ಕೊರಿಯಾರ್ ನಿಕ್ಲು ವಿಷಯನೇ ಆ್ಯಂಡ್ ಇತ್ತೆ ಪೊಲಬ್ ಕೊರ್ಲೆ ನಿಕ್ಲ ಪಾಂಡ್ರಂಗ್ ಪರ್ಕಳ ಹರೀಶ್ ಹರಿಕಂಡಿ ಸುಧೀರ್ ಬರ್ಕಲ ನಿತಿನ್ 80 ಬರ್ತು ಓಕೆ ನಿಖಿಲ್ನ ಈ ಒಂದು ಪ್ರದರ್ಶನ ಖುಷಿ ಆನಂದ್ ಕೇನ್ಗೆ ಬಲೆ ಸುರುಕಾದ ವಿಜಯನಾಥ್ ವಿಠಲ್ ಶೆಟ್ರ್ ನಮಸ್ಕಾರ ನಿಖಿಲ್ನ ಆ್ಯಕ್ಟ್ ಸಾಧಾರಣ ಪನ್ನ ನಾಟ್ ವೆರಿ ಗುಡ್ ನಾಟ್ ವೆರಿ ಬ್ಯಾಡ್ ಒಂದು ಎಡ್ಡೆ ಎಫರ್ಟ್ ಮಾಡ್ತಾರೆ ನಿಖಿಲು ಎನ್ನೆಲ್ಲ ಕೊಡು ಒಂದು ಸ್ಮೂತ್ ಆದ ಕಿನ್ನ ಲೇಸ್ ಆದ ಪೋತು ನಾವು ನಿಖಿಲ್ನ ಒಂದು ಸ್ಕಿಟ್ ಒಂಜಿ ಕಡೆ ಒಂದು ಚೂರು ಜೋಕ್ಸ್ ಪಂಚಸ್ ಬರೋ ಸುರ ಲಾಸ್ಟ್ ಒಂಚೂರು ಪಂಚಸ್ ನಂಕ್ಲ ಖುಷಿ ಆತನ ಓವರಾಲ್ ಏನು ಓಕೆ ಆ್ಯಕ್ಟ್ ಪನ್ನಗ ಆತದಲ್ಲ ಗ್ರೇಟ್ ದಿನ ಪನ್ಪಂಚಿ ನಿಖಿಲ್ ಸೆಕೆಂಡ್ ನೋಟ್ ಬೈತಾರೆ ಐಕಾತ ಸೂಟ್ ಆಪಿನತ್ತು ಮಾತ್ರ ಬೋರ್ಲಾತಜಿ ಪನ್ನ ಮಸ್ತ್ ತೇಲ್ತಿಲ್ಲ ಅಂಚೆ ನಡುಟ ಆ್ಯಕ್ಟ್ ಬಿಡ್ದು ನಂದು ಒಂದು ಕಾನ್ಸೆಪ್ಟ್ ಲೈಕ್ ಉಂಟು ಎಲ್ಲ ಐಟ್ ಗಮ್ಮತ್ ಮಲ್ದಿಲ್ಲ ನಿಖಿಲು ಏನ ಲೆಕ್ಕಗಳು ಬಟ್ ಆ್ಯಕ್ಟಿಂಗ್ ವಾಸ್ ವೆರಿ ಗುಡ್ ಎಸ್ಪೆಷಲಿ ಸರ್ ಇನ್ಸ್ಪೆಕ್ಟರ್ ಯುವರ್ ಆ್ಯಕ್ಟಿಂಗ್ ವಾಸ್ ವೆರಿ ನೈಸ್ ಹರೀಶ್ your acting was very good and ಬಾಕಿ ದಾಖಲೆ ಸಪೋರ್ಟ್ ಎಲ್ಲ ಆಯ್ಕತ್ತದು ಸೊ ಓವರ್ಲ್ ಆ್ಯಂಡ್ ಓಕೆ ಆ್ಯಂಡ್ ಎಡ್ಡೆಂದ ಬಂದ್ಪಚ್ಚಿ ಆಲ್ ದ ಬೆಸ್ಟ್ ಅಂಜನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಪ್ರಸಿದ್ಧಿ ಪರ್ಕಳ ನಿಖಿಲ್ ಒಂಜಿ ಸರ್ಪ್ರೈಸ್ ಪ್ಯಾಕೇಜ್ ಯು ಆರ್ ಎ ಸರ್ಪ್ರೈಸ್ ಪ್ಯಾಕೇಜ್ ಎಂಕುಲ್ ಯಾನ್ ಎಕ್ಸ್ಪೆಕ್ಟ್ ಮನ್ಪಿನ ಇದ್ಲ ಜಾಸ್ತಿ ಶೋ ಅದು ಬರ್ತದೆ ಹೊಸ ಕಾನ್ಸೆಪ್ಟ್ ಈ ಪೊಲೀಸ್ ಟ್ರೈನಿಂಗ್ ಕ್ಯಾಂಪ್ದ ಇಟ್ಸ್ ಅ ನೈಸ್ ಒನ್ ನಡುಟ್ ಒಂಜಿ ಟ್ರೈನರ್ ಬರ್ಪಿನ ಅಂಡಲ ಮಲ್ಲೇಜ್ ಕುಕ್ಕುರ್ ನಡುಕನತಿನ ಇಟ್ ವಾಸ್ ಡಿಫ್ರೆಂಟ್ ಕೈಂಡ್ ಆಫ್ ಎ ಕಾನ್ಸೆಪ್ಟ್
ಎಂಟರ್ಟೈನಿಂಗ್ ಆದಿತ್ತು ನಂದು ಆ ಸ್ಟ್ರಾಂಗ್ ಜೋಕ್ಸ್ ಸ್ಟ್ರಾಂಗ್ ಪಂಚಸ್ ಕಮ್ಮಿತ್ತು ಇತ್ತುಂಡು ಯಾ ನಿಜ್ಜಿನ ಮನ್ಪೂಜಿ ಇತ್ತುಂಡು ಎನ್ನ ಲೆಕ್ಕ ಕ್ವಾರ್ಟರ್ ಫೈನಲ್ಗೆ ಬೋಡಿ ತಿನ್ನಾತಿತ್ತು ಆ್ಯಕ್ಟಿಂಗ್ 4 ಜನಕ್ಕಲ್ಲ ಸೂಪರ್ ಎಸ್ಪೆಷಲಿ ನಿತಿನ್ ಆ್ಯಂಡ್ ಪಾಂಡುರಂಗ್ ನಿಖಲ್ ಥ್ರೂ ಔಟ್ ಇತ್ತಾರೆ ನಿಖಲ್ ಇರುವ ಪರ್ಫಾರ್ಮೆನ್ಸ್ ಸೂಪರ್ ಯು ಆರ್ ಸಪೋರ್ಟೆಡ್ ವೆಲ್ ಬೈ ಬೋತ್ ಸುಧೀರ್ ಆ್ಯಂಡ್ ಹರೀಶ್ ಎಡ್ಡೆ ಸಪೋರ್ಟ್ ತೆಗೆದುಂಡು ಆ್ಯಂಡ್ ಇಟ್ ವಾಸ್ ಫೆಲ್ಟ್ ಇಟ್ ವಾಸ್ ಎ ಗುಡ್ ಆ್ಯಕ್ಟ್ ಹೆಂಗೆ ಖುಷಿ ಆ್ಯಂಡ್ ಫಿಟ್ಟಿಂಗ್ ಪರ್ಫಾರ್ಮೆನ್ಸ್ ಫಾರ್ ಎ ಕ್ವಾರ್ಟರ್ ಫೈನಲ್ಸ್ ಹ್ಯಾಟ್ಸ್ ಆಫ್ ಓಕೆ ಅಂಜಾದು ಒಂಜಿ ಮೇಟ್ ಒಂಚೂರು ಬೆಚ್ಚಗಾಲಿ ಒಂಚೂರು ಕೂಲ್ ಗಾಳಿ ಬರ್ತದೆ ದಾದಾಪುಣೊಂದು ನಿಖಲ್ ಕಾತರ ನಾನ ಗೊತ್ತಾಪುಣು ಅಂಚನೆ ಕೂಡ ಒಂಜಿ ಪಂಚ್ ಎಡ್ಡು ಕೊರಿಯಾರು ಪಂಚ್ ಕೊರ್ನಾಗ ಒಂಚೂರು ಜಾಗ್ರತೆ ಉಪ್ಪೋಡು ಒಟ್ಟು ಪಂಚ್ ಕೊರ್ಪುನ ಅವೇ 2 ಲಕ್ಷ ಮಾತ ಒಂದೇ ಸೀಸನ್ ಕೊರ್ನೆಂಚ ಅವೇ ಓಕೆ 2 ಲಕ್ಷ ಸುರುದಾಗ್ಲಿಗೆ 1 ಲಕ್ಷ ಸೆಕೆಂಡ್ಗೆ ಐ ಡೋವಲ್ 1 ಲಕ್ಷ ನಿಕ್ಲಿಕ್ಕೆ ತಿಕ್ಕು ನಾನು ಗೊತ್ತು ಜಂಗ್ಲಿಗೆ ಎನಿವೆ ಸೋಲ್ ಮೇಲೆ ಥ್ಯಾಂಕ್ ಯು ಇನ್ನಿತ ಬಾರಿ ಶೋಕದ ಒಂಜಿ ಪ್ರದರ್ಶನ ತೂದಾಂಡೆ ಆಂಡ ಈ ಒಂಜಿ ತಂಡ ಸೆಮಿಫೈನಲ್ಗೆ ಬರ್ಪುಂಡ ಫೈನಲ್ಗೆ ಪೋಪುಂಡ ಈ ಮಾತ ಪ್ರಶ್ನೆ ನಿಖಿಲ್ನ ಉಡಲ್ಡ್ ಖಂಡಿತವಾದ ಉಪ್ಪು ಆಂಡ ಆ ಪ್ರಶ್ನೆಗೆ ಉತ್ತರ ತಿಕ್ಕೊಡ್ದಾಂಡ ಪ್ರತಿದಿನ ನಿಖಿಲು ತೂವೊಂದು ಪೊಡು ಖೇನ್ ಪ್ರಾಪರ್ಟೀಸ್ ಬೆಲೆ ತಿಳಿಪಾಲೆ ಎಸ್ಎಲ್ ಮೂಜಿ ಒಟ್ಟೊಡು ಈತ ಕಾರ್ಯಕ್ರಮ ಮುಗಿಪುನಂಚಿನ ಪೊರ್ತುಡು ಸೊಲ್ಮೆಲ ಸಂದ ಓಡ್ನಮ ಸುರುಕಾದ ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಿಟಡಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಅರುಣಾ ಮಸಾಲಾಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮೆಕ್ಲಿಗೆ ಉಡಲ್ ಇಂಜಿನ ಸೊಲ್ಮೆಲು ಇನಿತ ಈ ಒಂಜಿ ಸಂಚಿಕೆಯನ್ನು ಮುಗಿತೊಂದಿಲ್ಲ ನನ್ನ ದುಂಬದ ಸಂಚಿಕೆಡೆ ನನಾತ್ ತೆಲಿಪುನ ಕಲಾವಿದರಿ ಒಂಜಿ ವೇದಿಕೆಡೆ ಬರ್ಪೇರು ತೆಲಿಗೆ ನಿಕ್ಲಿಗೋಸ್ಕರ ಕಾತೊಂದುಂಡು ಅಡೆ ಮುಟ್ಟ ತೂವೊಂದು ಪ್ಲೇ ನಮ್ಮ ಟಿವಿ What a comedy!